ನಮಸ್ಕಾರ ಮಾತಾಡಿಲ್ಲ ಪಿಲಿಕುಲ ಪನ್ನಾಗ ನಂಗೆ ನೆನಪಾಪಿನಲ್ಪ ಝೂ ಉಂಡು ಅತ್ತ ನಾಡ ಪಾರ್ಕ್ ಉಂಡು నేను మాతో తీయరు మస్తు ఆ ಸಾವಿರ జనం మంది పిలికులకు బరందు పేరు అండ్ ఇనిర్ది అలా 30 తారీఖు ముట్ట పిలికులాడు భారీ మల్ల మట్టుతో పర్బ నడుతుందో బేతవులత్తి పిలికుల పర్బ 2025 ಬಹುಶಃ ನಂಗೆ ಬೋಡಾಯನ ಚಿತ್ತನ ಮಾತ ವಸ್ತುಲ ಈ ಪಿಲಿಕುಲ ಪರ್ಬಡ್ಡ ಮತ್ತು ಇಯರಗುಲ್ಲ ಐಟ್ಲ ನಮ್ಮ ರಾಜ್ಯದ ಮಾತ್ರತ್ತಿ ಬೇತೆ ಬೇತೆ ರಾಜ್ಯದ ಕಲ್ನಲ್ಲ ಒಂದು ಜಾತಿ ವಸ್ತುಲಿನ ಮಾತೆಲ್ಲ ಕಣ್ಣು ದಿಂಚಾರಲ್ಲ ಕಲ್ನ ಒಂಜಿ ಆ ಸೇಲ್ ಹತ್ತು ನಾನು ವ್ಯಾಪಾರ ಎಲ್ಲ ಮುಲ್ಪ ಅವೊಂದು ಅಂಚಾದು ಈ ಒಂಜಿ ಪಿಲಿಕುಲ ಪರ್ಬನ ಆಯೋಜನೆ ಮಲ್ತೊಂದು ಬೇತೆ ಇರ್ಲತ್ತಿ ರೈತ ಕೊಡ್ಲ ಪ್ರತಿಷ್ಠಾನ ಬೊಕ್ಕ ಕುಂಬಾರರ ಗುಡಿ ಕೈಗಾರಿಕಾ ಸಹಕಾರ ಸಂಘ ನಿಯಮಿತ ಅಂಚಾದೆ ನಿಕ್ಲೇನು ಮಾತಿರೇನಿಲ್ಲ ಪಿಲಿಕುಲ್ಲಡ ನಡಪನ ಚಿತ್ತನ ಪಿಲಿಕುಲ ಪರ್ಬಗೆ ಲೆತಂಪೋಪ ಅತ್ತ ನಾಡು ಈ ವಿಡಿಯೋ ತೂದು ಎಲ್ಲ ನಿಕ್ಕುಲ್ಲ ಬಲ್ಲೆ ಇನ್ನಿರ್ದು 30 ತಾರೀಕು ಮುಟ್ಟ ಪಿಲಿಕುಲಾಡೆ ಪಿಲಿಕುಲ ಪರ್ಬ ಬಹುಶಃ ನಂಗೆ ಎಂಟ್ರಿ ಆನಗನೆ ಸುರುಕು ನಂಗೆ ತೋಜು ನಂಗೆ ಕರಾಮ ಅನ್ಪುನಾರಲ್ಲೇರಿ ಅನ್ನರ ಏದು ಕಾರ ಅಂಡಿತ್ತೆ ಆಂಡ ಇತ್ತೆ ನಮ್ಮ ಶಾಸಕರ ಬಣ್ಣಾಗ ಸುರುಮಂತಿನ ಐತಿ ಒಂಜಿ ಐಟಮ್ ಅಂತದ ಅಂಡಿ ನನ್ನತ್ತೆ ಪಿರ ತೂಪುನ ಜನಕ್ಲೆ ಮಸ್ತ್ ಉಳ್ಳೇರಿ ನನ್ನೆಲ್ಲ ಪಿರ ಮನ್ಪು ಐಟಮ್ ಬೇದ ಕಂದರ ನಂಗೆ ಜನಕ್ಲೆ ಎದ್ದೊಂಡ್ರೆ ಜನಕ್ಲೆ ಬಡೈನ ಐಟಮ್ ಉಂಡ ಕೈಗಡಕುನ ರೀತಿ ದರಟ್ಟೆಂಕ್ಲೆ ಐತೆ ಸೇಲ್ ಮಂತೊಂದುಲ್ಲ ಪಂಡ ಆರ್ಟಿಫಿಷಿಯಲ್ ಉಂಡು ಟ್ರೆಡಿಷನಲ್ ಉಂಡು ಜನಕ್ಲೆ ಒಯ್ದು ಬಡನ ಲೈಕ್ ಮಂತನಲ್ಲಿ ಸುಮಾರು ಒಂಜಿ 150-200 ವೆರೈಟಿ ಉಂಡು ಓಕೆ ಓ ಬೋಡ ಇನ್ ಲೈಕ್ ಮಂತ್ 19 ಐತೆ ಒಟ್ಟಿಗೆ ಕರ ಮಾತೆಲ್ಲ ತೂದು ಪರಾಂಡ ಕರ ಮಲ್ಪು ನೆಂಚಂದ ಏರೆಗ್ಲ ಕೆಲವರಿಗೆ ಗೊತ್ತು ಪುಚ್ಚಿ ಅಂಚದ ಅವೇಲ್ನ ತೂಪು ನೆಂಚಿತನ ಅವಕಾಶ ಅವಿ ಕರ ಮನ್ಪುನೇನು ಮೊಬೈಲ್ ಟಿವಿ ಅಂಚೆ ಮಿನಿ ತೂದುಪ್ಪೇರ ಅಂಡ ಪ್ರಸ್ತುತ ಏರೆಲ್ಲ ತೂದು ಉಪ್ಪುಜೇರಿ ಬಾರಿ ಕಡಿಮೆ ಅಂಡ ಅವಳ ಪೇಟದ ಜನಕ್ಲೆಗೆ ಬಾರಿ ರ್ಯಾರ್ ಎಂಕ್ಲು ಹಲ್ಲಿಡಂಡ ಸಾಧಾರಣ ಒಂಜಿ ಹಲ್ಲಿಡ ತನಕ ಕೊಂಜಿ ಹಲ್ಲಿಡ ಐಟಮ್ ಅಂತ ಒಂದು ಉಪ್ಪೇರು ಅಂಡ ನೆನೈತೆ ಮುಲ್ಪದ ಪೇಟದ ಜನಕ್ಲು ತೂದು ಖುಷಿ ಪಡೆದು ಎಂಜಾಯ್ ಪಡೆದ ಎಂಕ್ಲು ಒಂಜಿ ಆಶಯ ಒಂದು ಮಾತು ತುಯರ್ದಕ್ಕೂ ನಂಗೆ ಪಿಲಿಕುಲ ಪರ್ಬಾಡು ಮಾತ್ರ ಬಲೆ ಬಹುಶಃ ಹಿಂದಿನ ಮಾತ್ರ ನಮ್ಮ ಆರ್ಟಿಫಿಷಿಯಲ್ ಆದ ಮಾತ್ರ ತಗೊಂಡಪ್ಪ ಅಣ್ಣ ಫಾರ್ ದ ಫಸ್ಟ್ ಟೈಮ್ ಇಂಚ ಲೈವ್ ಆಗಿ ಪೊರ್ಲು ತಗೊಂಡು ದಾದೇನತ್ತ ಕಾನ್ಸೆಪ್ಟ್ ವಿಷಯ ಆರ್ಕಿಡ್ಸ್ ಮ್ಯಾಂಗ್ಳೂರಿಗೆ ನ್ಯೂಂದತ್ತು ಬಟ್ ಇಂಟ್ರೆಸ್ಟ್ ಇತ್ತಿನಕ್ಲು ಪಿದೇಕೊಂಡ್ರೆ ಮನ್ಪೇರು ಬಟ್ ನಮ್ಮ ಚೂರು ಸ್ಯಾಪ್ಲಿಂಗ್ಸ್ ಎಲ್ಲ ಮೀಡಿಯಮ್ ಸ್ಮಾಲೆಸ್ಟ್ ಅಂದ ಈ ಟೈಪ್ ಪ್ಲಾಂಟ್ಸ್ನ ಚೂರು ಡೆವಲಪ್ ಮಾಡ್ತದೆ ಫ್ಲವರಿಂಗ್ ಅಂತ ಮಲ್ಪ ಜಸ್ಟ್ ಸ್ಟಾರ್ಟ್ ಮಲ್ದನಾತೆ ಆಯ್ತು ಅಂದ ಆಪ ಸೈಡ್ ಡೆಂಡ್ರೋಬಿಯಮ್ಸ್ ಒಂದು ಫಿಲೋನಾಪ್ಸಿಸ್ ಕಟ್ಲಿ ಅಪ್ಪ ಇಟ್ ಫ್ಲವರಿಂಗ್ ಬೈಜಿ ಬೊಕ್ಕ ವ್ಯಾಂಡಾವು ಬಜಿ ಹ್ಯಾಂಗಿಂಗ್ ಮೊನ್ಲಿ ಈಗ ದಾಲ ಸಪೋರ್ಟ್ ದಾಲೇಜಿ ಬಜಿ ಒಂದು ವ್ಯಾಂಡಪ್ ಅಂದು ಇಟ್ಟು ಸುಮಾರು ವೆರೈಟೀಸ್ ಉಂಡು ನಮ್ಮ ಇದು ಮಾತ್ರ ಟ್ರೈ ಮಾಡ್ಬೋದು ಹ್ಯಾಂಗಿಂಗ್ ಅಂತ ನೀವು ಫ್ಲವರಿಂಗ್ ಬಡ್ ಬರೋದು ಸ್ಪ್ರೇ ಮಲ್ಕೊಡು ಆ್ಯಕ್ಚುಲಿ ಇದು ಟ್ರೀಡ್ 10 ದುಂತು ನಂಚಿನ ಪ್ಲಾಂಟ್ಸ್ ಡೆವಲಪ್ಮೆಂಟ್ ಒಂಜಿ ಶೋ ಪ್ಲಾಂಟ್ಸ್ ಅದು ಯೂಸ್ ಮಾಡ್ಬೋದು ನಮಕ್ ಓಕೆ ಆಕ್ಚುಲಿ ಇಂದು ಮತ್ತೆ ನಮ್ಮ ಆರ್ಟಿಫಿಷಿಯಲ್ ಆದ ಮಾತ್ರ ಫ್ಯಾನ್ಸಿ ಲೈವ್ ಆದ ಫಸ್ಟ್ ಖುಷಿ ಆ್ಯಂಡ್ ಉದುರು ನಮ್ಮ ಪಿಲಿಕುಲ ಪರ್ಬಡುಂಡು ಮಾತೆಲ್ಲ ಬರ್ಕ ಈ ಶಾಪ್ಗಳನ್ನು ವಿಸಿಟ್ ಮಾಡ್ಬೋದು ಥ್ಯಾಂಕ್ ಯು
ಬಾರಿ ಶೋಕದ ಪ್ಲಾಂಟ್ಸ್ ಮಾತು ಒಂದಿತ್ತ ಐತೆ ಒಟ್ಟಿಗೆ ನಮಗೆ ಶೋಕೇಸ್ ಹಿಡಿದು ನಂಚಿತ್ತ ಬಾರಿ ಪುರ್ಲದ ಮುಲ್ಪ ಉಂಡು ಐಟಮ್ಸ್ ಬುದ್ಧನ ಪ್ರತಿಮೆ ಐತೆ ಒಟ್ಟಿಗೆ ಆನೆ ಬೇತೆ ಬೇತೆ ಆ ಪ್ರತಿಮೆ ಉಂಡು ಆ್ಯಂಡ್ ಮುಲ್ಪ ಬಂದಾಗ ತೋಜಿನ ನಂಗೆ ಶುದ್ಧ ಹೋಮ್ ಪ್ರಾಡಕ್ಟ್ ಎಸ್ ಶುದ್ಧ ಹೋಮ್ ಪ್ರಾಡಕ್ಟ್ ಸರ್ವಶಕ್ತಿ ಹೋಮ್ ಪ್ರಾಡಕ್ಟ್ ಜನ ಸೇರಿದಂಗೆ ಮನ್ಪುನ ಇಲ್ಲಾಡೆ ಕೂಡ ಓಕೆ ನಮ್ಮನೆ ಕೆಮಿಕಲ್ ದಾಲೆಜ್ಜೈಕ್ ಟೇಸ್ಟಿಂಗ್ ಪೌಡರ್ ಪಾಡುಜ ಪ್ರಿಸರ್ವೇಟಿಂಗ್ ದಾಲೆಜ್ಜಿ ನಮ್ಮ ಹೋಮ್ ಪ್ರಾಡಕ್ಟ್ ಮನ್ಪುನಿ ಓಕೆ ದಾದ ಮಾತುಂಡು ನಮ್ಮ ಚಿಕನ್ ಸಾರು ಚಿಕನ್ ಸುಕ್ಕ ಪುಳಿ ಮುಂಚಿ ಕಷಾಯ ಉಂಡು ಅರಶಿನ ಉಂಡು ಫಿಶ್ ಫ್ರೈ ಉಂಡು ಬಿರಿಯಾನಿ ಪಲಾವ್ ಉಂಡು ಸಾಂಬಾರು ಉಂಡು ರಸಮ್ ಉಂಡು ಪುಳಿಯೋಗರೆ ಉಂಡು ಬೊಕ ಫಿಶ್ ಕರಿ ಉಂಡು ಉಪ್ಪಡು ಉಂಡು ಚಿಕನ್ ಸ್ಪೈಸಿ ಚಿಕನ್ ಉಂಡು ಓಕೆ ಎಂಚು ಯೂಸ್ ಮಾಡ್ಬೋದು ನಾವೆಲ್ಲ ಪೀರ್ ಹೊಡ್ದಾಳ ಉಂಡು ಅದಕ್ಕೆ ಬಿರಿಯಾನಿ ಪೂರ ಪಾಡ್ದ ಎಂಚ ಉಂಡು ಉಂಡು ಓಕೆ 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 ಫಿಶ್ ಫ್ರೈಗೆಲ್ಲ ಉಂಡು ಅದಕ್ಕೆ ಪೂರ ಚಿಕನ್ ಸುಕ್ಕಾಗ ಪೂರ ಓಕೆ ಇಲ್ಲೇ ಒಂದು ಸಪೋರ್ಟ್ ಇದು ಮಾಡ್ಲಿ ನಮ್ಮ ಸರ್ವಶಕ್ತಿ ನಮ್ಮ ಪಡಿಲ್ದಾನೆ ಹಾ ಪಡಿದಾನೆ ಹಾ ಕುಡ್ಲದಾನೆ ಓಕೆ ಬೇತೆ ಬೇತೆ ಆನ್ಲೈನ್ ಬರೋ ಪರ್ಚೇಸ್ ಮಾಡ್ಬೋದು ಸೀದಾ ಪಿಲಿಕುಲ ಬರ್ತದೆ ನಮ್ಮ ಇಲ್ಲದ ಅಡಿಗೆ ಅಂದೆ ನಮ್ಮ ಇಲ್ಲದ ಅಡಿಗೆ ನಮ್ಮ ರುಚಿತ ಅಡಿಗೆ ಹಾಪುಂಡು ನಮ್ಮ ಇಲ್ಲದ ಮಂತ್ಲೆಕನೆ ಹಾಪುಂಡು ಆಡಪ್ಪ ಕತ್ತಿ ತನಕ ಬಂದಾಗ ನಂಗೆ ನೆನಪಾಪಿನಿ ಮಿಲಾವುದ ಕತ್ತಿ ಬಾರಿ ಎಡ್ಡ ಕತ್ತಿ ಒಲ್ಪ ತಿಕ್ಕೊಂಡು ಬಂದು ಬಹುಶಃ ಇತ್ತೆ ನಂಗೆ ಮಾಲ್ಡ್ ಮಾತ ಬೇತೆ ಬೇತೆ ಬೀಸಾತಿ ಅವ ಮಾತ ತಿಕ್ಕೊಂಡು ಅಂಡ ಆತ ಮಸ್ತ್ ಯೂಸ್ ಮಾಡ್ಬರಲ್ಲ ಆಪುಚಿ ನಂಗೆ ಮಿಲಾವುದ ಕತ್ತಿ ಅಂಡ ನಂಗೆ ಮಸ್ತ್ ಬಾಳಿಕೆ ಬರ್ಕೊಂಡವು ಅಂಚಾದು ಮಿಲಾವುದ ಕತ್ತಿ ಹತ್ತು ನನ್ನ ಬಿಸತ್ತಿ ನಂಗೆ ಸ್ವಲ್ಪ ಅಪ್ಪದ ಕಾವಲಿ ದೋಸೆದ ಕಾವಲಿ ಎಂದು ಮಾತ ಮುಲ್ಪ ತಿಕ್ಕೊಂದುಂಡು ಸ್ವಂತ ತಯಾರಿಕೆ ಮಿಲಾವು ಕತ್ತಿಗಳು ಬಹುಶಃ ನಮ್ಮನೆ ಊರ್ದ ಒಂದುಲ್ಲ ಅಂಚಾದು ಬರ್ಕ ಕತ್ತಿದ ತೊಂಡ್ರೆ ಅದನ್ನು ಬಿಸಸಿದ ತೊಂಡ್ರೆ ಶುಂಠಿ ಕಷಾಯ ಕಫಕ್ಕೆ ಕೆಮ್ಮಿಗೆ ಶೀತಕ್ಕೆ ನೆಗಡಿಗೆ ಅಲರ್ಜಿ ಗಂಟಲು ನೋವು ಇಂಥದಕ್ಕೆಲ್ಲ ಒಳ್ಳೆ ಆಗುತ್ತೆ ಮನೇಲಿ ನೀರಿಗೆ ಹಾಕಿ ಬಾಯ್ಲ್ ಮಾಡಿ ಕುಡಿಬೋದು ಅಥವಾ ಬಿಸಿ ಮಿಲ್ಕಿಗೆ ಹಾಕ್ಬೋದು ಕಫ ಇದ್ರೂ ಮಿಲ್ಕಿಗೆ ಯೂಸ್ ಮಾಡಬಾರ್ದು ಅಥವಾ ಮನೇಲಿ ತುಂಬ ಚಿಕ್ಕ ಮಕ್ಕಳಿದ್ರೆ ಹನಿ ಇದ್ರೂ ಕೂಡ ಚಂದ ಮಾಡಿ ಮಿಕ್ಸ್ ಮಾಡಿ ನಗ್ಸ್ಬೋದು ಕಫ ನೀರು ಆಯುರ್ವೇದಿಕ್ ಎಲ್ಲ ಪ್ರಿಸರ್ವೇಟಿವ್ ಸಮೇತ ಯೂಸ್ ಮಾಡಲ್ಲ ಅಷ್ಟು ಪ್ಯೂರಿಟಿ ಇದೆ ಮತ್ತು 2 ಇಯರ್ಸ್ ಇಟ್ಕೊಂಡು ಯೂಸ್ ಮಾಡೋದು ಮತ್ತು ಮನೇಲಿ ಏಜ್ಡ್ ಪರ್ಸನ್ ಇರ್ತಾರೆ ದಮ್ಮು ಕೆಮ್ಮು ಉಬ್ಬಸ ಇದ್ರೆ ಮಲಗುವಾಗ ಚೂರು ಕೈಗೆ ಹಾಕಿ ಬಾಯಿಗೆ ಹಾಕಿ ಮಲಗಿದ್ರು ಕೂಡ ಒಳ್ಳೆ ಥ್ರೋಟ್ ಇನ್ಫೆಕ್ಷನ್ ಎಲ್ಲ ಇದ್ರೆ ಕ್ಲೀನ್ ಆಗುತ್ತೆ ಇದು ನೋನಿ ಅಲೋವೆರಾ ಕಹಿ ಬೇವು ಸೊಪ್ಪು ಅಲರ್ಜಿ ಬೆಗರ್ಸಲೆ ಕಜ್ಜಿ ತುರಿಕೆಗೆಲ್ಲ ಭಾರಿ ಒಳ್ಳೆ ಆಗ್ತದೆ ರ್ಯಾಷಸ್ ಇಚ್ಚಿಂಗಿಗೆಲ್ಲ ಒಳ್ಳೆ ಆಗ್ತದೆ 3 ಮಿಕ್ಸ್ ಇದೆ ನೋನಿ ಅಲೋವೆರಾ ಕಹಿ ಬೇವು ಸರ್ ಇದು ಗೋಟ್ ಮಿಲ್ಕ್ ಸೋಪ್ ಆಡಿದ ಮಿಲ್ಕ್ ಕೆಲವೊಬ್ರಿಗೆ ಆರ್ಟಿಫಿಷಿಯಲ್ ಕಲೆಗಳಿದ್ರೆ ರಫ್ ಸ್ಕಿನ್ನಿಗೆ ಸೆನ್ಸಿಟಿವ್ ಸ್ಕಿನ್ನಿಗೆ ಡ್ರೈ ಸ್ಕಿನ್ನಿಗೆ ಒಳ್ಳೆ ಮಿಲ್ಕ್ ಸೋಪ್ ಸರ್ ಆಡಿದ ಮಿಲ್ಕ್ ಅದು ತಾರಾಯ್ದು ಎಣ್ಣೆ ಮಾತ್ರ ನಾವು ತೂದಿಪ್ಪನು ಮುಲ್ಪ ಈತ ಐಟಮ್ ಉಂಟು ಮೇಡಮ್ ದಾದ ಮತ್ತು ಐಟಮ್ ಒಂದು ಕೋಕೋನಟ್ ವರ್ಜಿನ್ ಕೋಕೋನಟ್ ಟೂತ್ ಪೇಸ್ಟು ತಾರಾಯ್ದು ಟೂತ್ ಪೇಸ್ಟ್ ಒಂದು ಸೋಪು ಹಾಂ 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 ಒಂದು ಫೇಸ್ ವಾಶು ಸನ್ಸ್ಕ್ರೀನು ಫೇಸ್ ವಾಶು ಏರ್ ಆ್ಯಂಡ್ ಸ್ಕಿನ್ ಏರ್ ಮಾಯ್ಚರೈಸಿಂಗ್ ಕ್ರೀಮು ಕಂಡೀಷನರು ಶಾಂಪು ಮಿಲಿಟ್ಸ್ಗಳು ಪಡ್ಡು ಕಿಚಡಿ ದೋಸೆ ಉಪ್ಮಾ ಅದು ಒಂದು ಪೂರ ತಾರ ಇದ್ದಾನೆ ತಾರ ಒಂದು ಮಿಲೆಟ್ಸ್ ಇದು ತಾರ ಆಯ್ತಾ ಒಂದು ಪೂರ ಒಂದು ತಾರ ಆಯ್ತಾ ಕೆರಾಮೃತ್ ಕೇರಾಮೃತ್ ಓಕೆ ಓಕೆ ನಮ್ಮ ನಂಬರ್ಲು ಉಂಟು ಮೊಕ್ಕಲ್ನ ಇದು ಒಟ್ಟಿಗೆ ಪಿಲಿಕುಲ ಬತ್ತಂಡು ನಮ್ಮ 30 ತಾರೀಕು ಮುಟ್ಟ ಒಂದು ಸ್ಟಾಲ್ ಓಪನ್ ನಮ್ಮ ಥ್ಯಾಂಕ್ ಯು ವಿಸಿಟ್ ಮಾಡ್ಬೇಕ ಮಕ್ಕಳಿಗೆಲ್ಲ ನಮ್ಮ ಸಪೋರ್ಟ್ ಮಾಡ್ಬೇಕು ಬಹುಶಃ ಕೇಂದ್ರ ಸರ್ಕಾರದ ಮಾನ್ಯತೆ ಪಡೆಯನಂಚಿತ್ತಿನ ಆಯುಷ್ ಪ್ರೀಮಿಯಂ ಆನೆತ ಸ್ವದೇಶಿ ಆಯುರ್ವೇದದ ಉತ್ಪನ್ನದ ಒಂದು ಸ್ಟಾಲ್ ನಮ್ಮ ಮಾತೆಲ್ಲ ತಗೊಂಡಲ್ಲ ಸ್ವಲ್ಪ ಸರ್ ನಮಸ್ಕಾರ ಸರ್ ನಮಸ್ತೆ ಸರ್ ಪಿಲಿಕುಲ ಬರ್ಬಾಗ ಬಾರಿ ಮೊಕ್ಕದ ಸ್ವಾಗತ ಥ್ಯಾಂಕ್ ಯು ಅದು ನಮ್ಮ ಸರ್ ನಮ್ಮ ಸ್ಪೆಷಾಲಿಟಿ ಎಂಚಿನ ಬಂಡ ಇನಿ ಆಯುರ್ವೇದ ಪನ್ಪಿನಂಚಿನ ನಾರ್ಮಲ್ ಆಯುರ್ವೇದ ಆತುಂಡು ಬಟ್ ಇನಿ ಆಯುರ್ವೇದನು ಗೌರ್ಮೆಂಟ್ ಪ್ರಮೋಟ್ ಮಲ್ತೊಂದುಂಡು ಆಫ್ಟರ್ ಕೊರೋನಾ ದಯವಿಟ್ಟು ಇವನ್ ನಮಗೆ ದುಂಬು ಪೂರ ಇಮ್ಯುನಿಟಿದ ಬಗ್ಗೆ ಎಲ್ಲ ಗೊತ್ತಿದ್ದಾನೆ ಇಮ್ಯುನಿಟಿ ಸಿಸ್ಟಮ್ ಬಟ್ ಕೊರೋನಾ ಬತ್ತಿ ಕೂಡಲೇ ನಮಗೆ ಇಮ್ಯುನಿಟಿ ಸಿಸ್ಟಮ್ ಬಟ್ ಎಂಕ್ಲು ಎನ್ಮ ವರ್ಷ ದುಂಬೆ ಇಮ್ಯುನಿಟಿದ ಬಗ್ಗೆ ಪಾತಿರೋದಿಲ್ಲ ಎಂಕ್ಲು ಒಂದು ಪ್ರಾಡಕ್ಟ್ ಉಂಡು ಇಟ್ ವಿಲ್ ಬಿಫೋರ್ 13 ಇಯರ್ಸ್ ದುಂಬೆ ದಯವಿಟ್ಟು ಒಂದು ಟೋಟಲ್ ಒಂಜಿ ಆಯುರ್ವೇದಿಕ್ ಬೂಸ್ಟ್ ಪ್ರಾಡಕ್ಟ್ ಇರೆಗೆ ಪಂಡ ಎನರ್ಜಿ ಡೈಜೆಷನ್ ಜೋಕುಲು ಉಣ್ಪುಜೇರು ತಿನ್ಪುಜೇರು ಪನ್ಪ ಸೊ ಅಂಚಿನ ಒಂಜಿ ಕೇಸ್ ಒಂಜಿ ಅರ್ಧ ಚಮಚ ಜೋಕ್ಲೆ ಕೊರ್ನಂಡ ಈ ಪ್ರಾಡಕ್ಟ್ ಟೋಟಲ್ ಇಮ್ಯುನಿಟಿ ಬೂಸ್ಟ್ ಆಪುಂಡು ಡೈಜೆಷನ್ ಸಿಸ್ಟಮ್ ಪ್ಲಸ್ ಮೆಮೊರಿ ಪವರ್ ಕಣ್ಣದ ದೃಷ್ಟಿ ಪ್ಲಸ್ ಆಲ್ ಓವರ್ ಇರೆಗೆ ಒಂಜಿ ಪ್ರೊಟೆಕ್ಷನ್ ಒಂದು ಎಂಚಿನ ಪನ್ಪನ ಈವನ್ ಗೌರ್ಮೆಂಟೇ ಪಂತನ ಆಯುಷ್ ಸರ್ಟಿಫೈಡ್
ಕವಚ್ ಪ್ರಾಶ್ ಪಂಡ ಲೇಹಿಯನ್ನು ಯೂಸ್ ಮಲ್ಪಲೆ ಬಂದು ಸೊ ಎಂಕಲ್ಡ ಆಯುಷ್ ಸರ್ಟಿಫೈಡ್ ಲೇಹಿಯನ್ನು ಎಂಕಲ್ ಪ್ರಮೋಟ್ ಮಂತೊಂದಿಲ್ಲ ಇಟ್ ವಿಲ್ ಕಾಸ್ಟ್ಲಿ ಒಂಚೂರು ಕಾಸ್ಟ್ಲಿ ಉಂಡು ಬಟ್ ನೆಟ್ ಯೂಸ್ ಮಲ್ಪದ ಕೇಸರ್ ಆಲ್ಮೋಸ್ಟ್ ಒಂಜಿ ಕೆಜಿಗೆ 8 lakhs rupees ಕೇಸರ್ ನೆಟ್ ಯೂಸ್ ಮಂತೊಂದಿಲ್ಲ ಡಸ್ಟ್ ಅಲರ್ಜಿಗೆ ಪೂರ ಜಸ್ಟ್ ಒಂದು ಉಲ ಇನ್ಸೈಡ್ ರೆಡ್ ಕೈಡ್ಲ ರಬ್ ಮಂತ್ ಹೀಟ್ ಮಲ್ಪಲೆ ಎಡ್ಡೆ ಬಾಯಿ ಬೊಕ ಮುಂಕು ಟಚ್ ಮಲ್ಪಲೆ ಡೀಪ್ ಬ್ರೀತ್ ಮಲ್ಪಲೆ ಬಾಯಿ ಇಡ್ಲ ಮುಂಕುಡ್ಲ ಡೀಪ್ ಬ್ರೀತ್ ಬಾಯಿ ಓಪನ್ ಮಂತದ್ದು ಥ್ರೋಟ್ ಇನ್ಫೆಕ್ಷನ್ ನೋಸಲ್ ಬ್ಲಾಕ್ಸ್ ಇತ್ತಂಡ ಸೈನಸ್ ಪ್ರಾಬ್ಲಮ್ ಮೈಗ್ರೇನು ಡಸ್ಟ್ ಅಲರ್ಜಿ ನೇನು ಪೂರ ಪ್ರಿವೆಂಟ್ ಮಲ್ಪನಂಚಿನ ಸೊ ನೆಕ್ಕದೊಂದು ಪೂರ ಪ್ಯೂರ್ ಆಯುರ್ವೇದ ಅಂಡ ನಮ್ಮಟ್ಟು ಒಂಜಿ ವಿಶೇಷ ಎಂಜಿನ ಬಂಡ ಕಾಸ್ಟ್ಲಿ ಉಂಡು ಪ್ರಾಡಕ್ಟ್ ಕಾಸ್ಟ್ಲಿ ಉಂಡು ಬಟ್ ರಿಸಲ್ಟೆಡ್ ಕಾಂಪ್ರಮೈಸ್ ಇಚ್ಚು ಪಿಲಿಕುಲ ಪರ್ಬ ಬರ್ಕ ದೇವನಾಗ ಅಂದಿನ ಮೊದಲು ನಂಗೆ ನಾಡೊಂದು ಹೋಗಿಲ್ಲ ಕೆಚ್ಚಿ ದೇವನಾಗ ಇಂಚಿತ್ತಿನ ಪ್ರಾಡಕ್ಟ್ ಮಾತ್ರ ತಿಕ್ಕೊಂಡು ಇಂಚಿತ್ತಿನ ಜಾಕೆಟ್ ಮಾತ್ರ ಅಂಚಾದ ಸರ್ ಥ್ಯಾಂಕ್ ಯು ಸರ್ ಇನ್ಫಾರ್ಮೇಷನ್ ಓ ಎನ್ನ ಬುದರ್ಲ ಮಧು ಇಂದುಲ ಮಧುವನ ಅಂಚಾದ ನಾವು ನಾಡೊಂದು ಬೋಪ ನಂಗೆ ಪ್ಯೂರ್ ಇಂಚಿತ್ತಿನ ಜೇನುತುಪ್ಪ ಒಲ್ಪ ತಿಕ್ಕೊಂಡು ಬಂದು ಆ್ಯಂಡ್ ಪ್ಯೂರ್ ಇಂಚಿತ್ತಿನ ಜೇನುತುಪ್ಪ ನಂಗೆ ತಿಕ್ಕೊಂಡು ಮಧುವನ ಜೇನುತುಪ್ಪಾಡು ಮಾತ್ರ ಆ್ಯಂಡ್ ಮೊಕ್ಕಲ್ನಲ್ಲ ಸ್ಟಾಲ್ ಉಂಡು ಮುಲ್ಪ ನಮ್ಮ ಪಿಲಿಕುಲ ಪರ್ಬಾಡು ಬಹುಶಃ ನಮ್ಮ ಬೇತೆ ಬೇತೆ ಕಡೆ ನಮಕ್ ಮಿಕ್ಸಿಂಗ್ ಮಾತಪ್ಪು ನೆಟ್ಟು ಊರ ಕ್ಲೀನ್ ಒರಿಜಿನಲ್ ಉಳ್ಳ ಮಂಡ ಉಂಡ ಕಾರ್ ಉಂಡತ್ತ ಹಾಂ ಎಲ್ಲಿಯಪ್ಪನವರು ಇಟಿ ಎಷ್ಟಿತ್ತು ಬೊಕ್ಕ ಒಂದು ಮಸಾಲೆ ಮುಂದಾದ ಮೇಡಮ್ ಇದು ಸರ್ ಪೇನ್ ಆಯಿಲ್ಸ್ ಬರ್ಪುಂಡು ಇರೆಗ್ ಅಂಚಿಡ್ದು ಬಣ್ಣಾಗ ಇರೆಗ್ ಆಲ್ಮಂಡ್ ಆಯಿಲ್ ಬರ್ಪುಂಡು ಬೇಬಿ ಆಯಿಲ್ ಬರ್ಪುಂಡು ಕೇಶ್ ಕಾಲ್ ತೈಲ ಶಾಂಪೂಸ್ ಬರ್ಪುಂಡು 3 ವೆರೈಟೀಸ್ ಆಫ್ ಶಾಂಪೂ ಬರ್ಪುಂಡು ಇಂದು ನೀಮ್ ಅಲೋವೆರಾ ಆ್ಯಂಡ್ ಆಮ್ಲ ಬರ್ತದೆ ಒಂದು ಶಿಕಾಕಾಯಿ ಬಂತು ಇಂದು ನಮ್ಮನ್ನ ಸೀಗೆಕಾಯಿ ನಮ್ಮ ನೊರೆಕಾಯಿ ಬಂತದೆ ಅವು ಬರ್ತದೆ ನಮ್ಮನ್ನ ಹೇರ್ ಆಯಿಲ್ ಬರ್ಪುಂಡು 15 herbs ಮಂತ್ರಂಚಿನ ಹೇರ್ ಆಯಿಲ್ ಇಂದು ನಮಕ್ ಬ್ಯಾಕ್ ಪೇನ್ ಆಯಿಲ್ ನಮ್ಮನ್ನ ಸಯಾಟಿಕಾ ಇಪ್ಪಡ ಬ್ಯಾಕ್ ಪೇನ್ ಡಿಸ್ಕ್ ಪ್ರಾಬ್ಲಮ್ಸ್ ಮಾತಾಯ್ತು ನಾವು ಹಾಕೊಂಡು ಒಂದು ಪೇನ್ ಆಯಿಲ್ಸ್ ಬರ್ಪುಂಡು ನಮ್ಮನ್ನ ಆಸ್ಟಿಯೋ ಆರ್ಥ್ರೈಟಿಸ್ ರುಮೆಟೆಡ್ ಆರ್ಥ್ರೈಟಿಸ್ ಕಂಡೀಷನ್ ಮಾತ್ರ ಯೂಸ್ ಮಾಡ್ಕೊಂಡು ಮಂಚನು ಇಂದು ಜಾಯಿಂಟ್ ಪೇನ್ ಆಯಿಲ್ ಬರ್ಪುಂಡು ಜಾಯಿಂಟ್ಸ್ಗೆ ಆಲ್ಮೋಸ್ಟ್ ಫ್ರೋಸನ್ ಶೋಲ್ಡರ್ ಪೂರ ಕಂಡೀಷನ್ ಬರ್ಪುಂಡು ಅಪಭಾವಕ ವಿಶ್ವಾಚಿ ನಮ್ಮ ಆಯುರ್ವೇದ ಆಡ್ಪಂಡು ಆ ಕಂಡೀಷನ್ಸ್ಗೆ ಹಾಕೊಂಡು ಇಂದು ಪೀರ ಇರೆಗೆ ಪೇನ್ ಆಯಿಲ್ ಕರ್ಪೂರ ದೀತ ಇಲ್ಲ ಮೇನ್ಲಿ ಫಾರ್ ವೆರಿಕೋಸ್ ವೇನ್ಸ್ಗೆ ಇರೆಗೆ ಡೌನ್ ಟು ಅಪ್ ಸ್ಟ್ರೋಕ್ಸ್ ಇರೋ ಅಪ್ಲೈ ಮಾಡ್ಕೊಡು ಇದು ಬಾಡಿ ಲೋಷನ್ ಬರ್ಕೊಂಡು ಇರೆಗೆ ಬಾಡಿ ಲೋಷನ್ ನಮ್ಮನೆ ಕೋಲ್ಡ್ ಆಯ್ನ ಕಾರಣ ವಿಂಟರ್ ಸೀಸನ್ ಆಯ್ನ ಕಾರಣ ಇಟ್ ವಿಲ್ ಹೆಲ್ಪ್ ಚಂದ ಆಯುಷ್ ಇನ್ಸ್ಟಾಗ್ರಾಮ್ದ ಪೇಜ್ಲು ಉಂಡು ಮಕ್ಕಳು ಇನ್ಸ್ಟಾಗ್ರಾಮ್ ಪೇಜ್ ನಮ್ಮ ವೆಬ್ಸೈಟ್ಲು chandayish.in ಎಸ್ ಈ ಒಂದು ಪ್ರಾಡಕ್ಟ್ ನಂಗೆ ತಿಕ್ಕೋಡಾಂಡ ಪಿಲಿಕುಲ ಪರ್ಬ ವರ್ಕ ಮಕ್ಕಳಿಗೆಲ್ಲ ನಮ್ಗೆ ಸಪೋರ್ಟ್ ಮಾಡ್ಬೇಕು ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು ಸೊ ಮಚ್ ಸಖಿಯರಿಗೆ ಸಂಭ್ರಮ ಆಗಬೇಕಿದ್ರೆ ಸಖಿ ಸಂಭ್ರಮಕ್ಕೆ ಬರಬೇಕು ಖಂಡಿತ ಏನಿಲ್ಲ ನಮ್ಮದು ಸರ್ ನಾನು ಮಂಗಳೂರು ಸೋಮೇಶ್ವರದಿಂದ ಬಂದದ್ದು ನನ್ನದು ಶಾಪ್ ಅಲ್ಲೇ ಉಂಟು ನಮ್ಮದರಲ್ಲಿ ಅಂದರೆ ಬರೀ ಲೇಡೀಸ್ದು ಹ್ಯಾಂಡ್ಲೂಮ್ ಟಾಪ್ಸ್ ಅಂದರೆ ಖಾದಿ ಟಾಪ್ಸು ಅದರಲ್ಲಿ ಸಹ ನಮ್ಮಲ್ಲಿ ಪ್ರೀಮಿಯಂ ಕ್ವಾಲಿಟಿ ಖಾದಿ ಟಾಪ್ಸ್ ಅಂದರೆ ಪ್ರೈಸ್ ಸ್ವಲ್ಪ ರೀಸನೇಬಲ್ ಆಗೇ ಉಂಟು ಮತ್ತು ಪ್ರೈಸ್ ಎಕ್ಸಿಬಿಷನ್ ಆಗಲಿ ಆನ್ಲೈನ್ ಆಗಲಿ ಶಾಪ್ ಆಗಲಿ ಒಂದೇ ರೇಟ್ ನಮ್ಮದು ಆದ್ದರಿಂದ ಒಂದೇ ಪ್ರೈಸಲ್ಲಿ ರನ್ ಆಗ್ತದೆ ಇದು ಬಿಟ್ಟು ನೆಕ್ಸ್ಟ್ ಬಂದುಬಿಟ್ಟು ಹ್ಯಾಂಡ್ಲೂಮ್ ಖಾದಿಯಲ್ಲೇ 2 ಪೀಸ್ ಸೆಟ್ ಬರ್ತದೆ ಅಂದರೆ ಇದೆಲ್ಲ ನಿಮಗೆ ಆ್ಯಕ್ಚುಲಿ ನಮ್ಮದು ಆನ್ಲೈನಲ್ಲಿ ಸಹ ಉಂಟು ಬಟ್ ಆನ್ಲೈನ್ಗಿಂತ ಇಲ್ಲಿ ಡಿಸ್ಕೌಂಟ್ ಪ್ರೈಸಲ್ಲಿ ಸಿಗ್ತದೆ ನಿಮಗೆ ಪಿಲಿಕುಲ ಬರ್ಬಾಡು ದಾದ ಮಾತ ಉಂಡು ಬಂದು ಕೇಂಡ ಮುಲ್ಪ ಪೆಲಕಾಯದ ಹೋಳಿಗೆನೆಂದು ಹಲಸಿನ ಹೋಳಿಗೆ ಗೆಣಸಿನ ಹೋಳಿಗೆ ಪಲಕ್ಕಾಯಿ ಹೋಳಿಗೆ ಪೈನಾಪಲ್ ಹೋಳಿಗೆ ಕ್ಯಾರೆಟ್ ಹೋಳಿಗೆ ಕೆರಂಗದ ಹೋಳಿಗೆ ಪಪ್ಪಾಯ ಹೋಳಿಗೆ ವಾ ಹಾ ವೆರೈಟಿ ಹೋಳಿಗೆ ಓಕೆ ನ್ಯಾಚುರಲ್ ಯಾವುದಕ್ಕೂ ಎಸೆನ್ಸ್ ಹಾಕ್ಲಿಲ್ಲ ನಾನು ಎಲ್ಲ ನ್ಯಾಚುರಲ್ ಈಗ ಕ್ಯಾರೆಟ್ ಆಗ್ಬೋದು ಪೈನಾಪಲ್ ಆಗ್ಬೋದು ಪಪ್ಪಾಯ ಆಗ್ಬೋದು ಹಲಸು ಆಗ್ಬೋದು ಗೆಣಸ್ ಆಗ್ಬೋದು ಪ್ರತಿಯೊಂದು ಕೂಡ ನ್ಯಾಚುರಲ್ ಆಗೇ ಮಾಡ್ತಾ ಇರೋದು ಯಾವುದಕ್ಕೂ ಎಸೆನ್ಸ್ ಯಾವುದು ಯೂಸ್ ಯಾವುದಿಲ್ಲ ನಾವು ಹೇಗೆ ತಿಂತೀವಿ ಹಾಗೆ ಹೊರಗಿನವ್ರಿಗೂ ಹಾಗೆ ಕೊಡ್ಬೇಕು ಅನ್ನೋದು ನನ್ನ ಕಾನ್ಸೆಪ್ಟ್ ಸೂಪರ್ ನನ್ನ ಮನೆಯಲ್ಲಿ ನನ್ನ ಮಕ್ಕಳು ಫಸ್ಟ್ ತಿನ್ನೋದು ಹೋಳಿಗೆ ಮತ್ತೆ ನಾನು ಇದು ಓಕೆ ನಂಗೆ ಇಂಚಿನ ಮಾತ ಹೋಳಿಗೆ ತಿಂದ್ರೆ ನಂಗೆ ಬೇತ ಕಡೆ ಟಾಪುಚಿ ಪಿಲಿಕುಲ ಪರ್ಬಾಗ್ ಬಾತನ ಮಾತ್ರ ಆಪಿನಿ ಬಲೆ ಪಿಲಿಕುಲ ಪರ್ಬ ವರ್ಕ ಲೈವ್ ಅದು ಹೋಳಿಗೆ ತಿನ್ಕ ಥ್ಯಾಂಕ್ ಯು ಫಾರ್ ದ ಫಸ್ಟ್ ಟೈಮ್ ನಮ್ಮ ಪೈನಾಪಲ್ ಹೋಳಿಗೆ ತಿನ್ನೊಂದು ಪುನು ಅವಳ ಶೋಭಿತ ಹಲಸಿನ ಹೋಳಿಗೆದ ಶಾಪ್ ಎದುರುಗಡೆ ತುಪ್ಪ ಪೂರ ಮಿಕ್ಸ್ ಮಾಡ್ತದೆ ಆಮೆಟ್ಟು ಹೋಳಿಗೆ ತಿನ್ಪುನು ಈಮೆಟ್ಟು ಬರ್ತದೆ ಗೊಬ್ಬಣದ ತಂದು ನಮಗೆ ಜೋಕ್ಲೆ ಮಾತ ಗೊಬ್ಬನ ಮಾತ ಮುಲ್ಪೊಂಡು ಟಾಯ್ಸ್ ಮಾತ ಅವನ್ನದೇ ತಂದು ನಮ್ಮ ಎಂಜಾಯ್ ಮಾಡ್ಕೊಂಡು
ಸೈಜ್ ಬೀಟ್ರೂಟು ನೀವು ಪೂರ್ತಿ ಒಂದೇ ಸತಿ ಹಾಕ್ಕೋಬೋದು, ಏನೂ ಆಗೋದಿಲ್ಲ. ಸಿಪ್ಪೆ ಎರೆದು ಹಾಕ್ಕೊಳ್ಳಿ. ಬಟ್ ನಾನು ಕಾಲು ಭಾಗ ಮಾತ್ರ ಹಾಕ್ತಾಯಿದ್ದೀನಿ. ಜಸ್ಟ್ ಈ ಥರ ಹಾಕ್ಕೊಂಡು ಜಸ್ಟ್ ಕ್ಲೋಸ್ ಮಾಡ್ಕೊಳ್ಳಿ. ನಿಮಗೆ ಪಲಾವಿಗೆ ಬೇಕು ಅಂದರೆ ಜಸ್ಟ್ 3 ರಿಂದ 4 ಸತಿ ಪುಷ್ ಮಾಡಿ ಸರ್, ಅಷ್ಟೇ. ನೋಡಿ ಪಲಾವಿಗೆ ರೆಡಿ ಆಯ್ತು ಇಲ್ಲಿ. ಇಲ್ಲ ನಿಮಗೆ ಪಲ್ಯಕ್ಕೆ ಬೇಕು ಅಂದರೆ ಬೇರೆ ಯಾವುದೇ ತರಕಾರಿ ಹಾಕಿರಲಿ, ಪಲ್ಯಕ್ಕೆ ಬೇಕು ಅಂದರೆ ಜಸ್ಟ್ 5 ರಿಂದ 5 ಸೆಕೆಂಡ್ ಇಲ್ಲ 6 ಸೆಕೆಂಡ್ ಈ ಥರ ಪುಷ್ ಮಾಡಿಕೊಂಡ್ರೆ ಜಸ್ಟ್ ನಿಮಗೆ ಪಲಾವಿಗಾಗುತ್ತೆ, ಪಲ್ಯಕ್ಕಾಗುತ್ತೆ. ನೋಡಿ ಇದರಲ್ಲಿ ಬರೀ ಬೀಟ್ರೂಟ್ ಒಂದೇ ಅಲ್ಲ, ಕ್ಯಾರೆಟು, ಈರುಳ್ಳಿ ಹಾಕ್ಕೋಬೋದು. ಬೇತೆ ಬೇತೆ ನಮ್ಮನಿದೆ ಕಲರ್ ಮೀನು ನೆತ್ತಲ ಉಂಡು ಬಲೆ ಒಂದು ಬರ್ಕ. ನಮ್ಮ ಪಿಲಿಕುಲ ಪರ್ಬಡೊಂಜಿ ಸ್ಪೆಷಲ್ ಆರ್ಟಿಸ್ಟ್ ನಮ್ಮೊಟ್ಟಿಗೆ ಎಲ್ಲರು ಬಾರಿ ಇಂದುವೆ ಬಾರಿ ಶೋಕ್ ಉಂಟು. ಮಿಸ್ಟಿಕ್ ಮೇಕರ್ ಬಂದು ಬೋರ್ಡ್ ತೂದು ಪೂಲಾಯಿ ಹೋಗಿಂದ ಅದು ಬಂದು ಆ್ಯಂಡ್ ಲಾವಣ್ಯ ಭಾರಿ ಶೋಕ್ ಅಂಡ್ ಎಂಕ್ಲೆಗೆ ಈ ಆರ್ಟ್ ಮಾತ ತೂದು ಬಹುಶಃ ಎಂಕ್ ಬಾರಿ ಲೈಕ್ ಆಯ್ನ ಆರ್ಟ್ ಇಂದು ಆರ್ಟ್ ನೆತ್ತ ಸ್ಪೆಷಾಲಿಟಿ ದಾದ ನೆತ್ತ ಸ್ಪೆಷಾಲಿಟಿ ಪಂಡ ಅವು ಆ್ಯಕ್ಚುಲಿ ಮಂಡಲ ಆರ್ಟೆಡ್ ಅವೇನು ಮಂಡಲ ಆರ್ಟೆಡ್ ಡಾಟ್ ಪಾಡುವ ಅವೇನು ನಮ್ಮ ರಿಯಲಿಸ್ಟಿಕ್ ಆದ ಡಾಟ್ ಮಾಡಿದೀನಿ ಫುಲ್ ಡಾಟ್ ಈಚ್ ಆ್ಯಂಡ್ ಪಾಯಿಂಟ್ ಒನ್ ಅವು ಎಲ್ಲೆಲ್ಲ ಒಂದೆಲ್ಲ ಡಾಟೆಡ್ ಮಾಡ್ತೀನಿ. ಓಕೆ ಇಂದು ಇರಿ ಒಂಜಿ ಚಿತ್ರ ಮಲ್ಪರೆ ಏತ್ ಸಮಯ ಆಗುದು ಸಮಯ ಕೊಂಚ ಸಾಧಾರಣ 1 ತಿಂಗಳು ಆತು ಸೂಕ್ಷ್ಮ ಬೇಲೆ ಫಸ್ಟ್ ಒಂದು ಬೋರ್ಡ್ ಬ್ಲ್ಯಾಕ್ ಹಾಕೋದು ಸ್ಕೆಚ್ ಮನ್ಪ ಸ್ಕೆಚ್ಗೆ 2 ದಿನ ಬೋರ್ಡ್ ಹಾಕೊಂಡು 2 ದಿನ ಸ್ಕೆಚ್ ಮಲ್ದು ಬೊಕ್ಕ ಬ್ಯಾಕ್ಗ್ರೌಂಡ್ ಮಲ್ಪುನ ಮೇನ್ ಫಿಗರ್ ಮಲ್ಪುನ ಕಲರ್ ಕಾಂಬಿನೇಷನ್ ಪೂರ ತೂದು ಒಲ್ಪ ಓ ಸೈಜ್ ದ ಡಾಟ್ ಬೋರ್ಡು ಪೂರ ಒಂಜೇ ಲೆಕ್ಕ ಉಪ್ಪು ಜನಮ್ಮ ಮಲ್ಪ ಒಂದು 2-3 ಟೈಪ್ ಡಾಟ್ಸ್ ಉಂಡು ಒಂಜೊಂಜೇಟ್ ಮಲ್ಲ ಎಲ್ಯ ಸೊ ದಟ್ ಟೈಮ್ ತಾಗುಂಡು ಈತ 1 ದಿನಕ್ಕೆ ಎನ್ನ ಈತ್ ಕಂಪ್ಲೀಟ್ ಅವು. ಅದೇ ಒಬ್ಬೊಬ್ಬೊಬ್ಬ ಆತು ಕಾನ್ಸಂಟ್ರೇಷನ್ ಆ್ಯಂಡ್ ಮೆರ್ನ ಈಸ್ ಕಾಲ್ಡ್ ಅರ್ನನೆ ಮಂದಿನ ಚಿತ್ರ ಮಾತಾಡ್ಕೊಂಡು ಯಾಲ ಫಸ್ಟ್ ಎಂದಿನಿ ಒಂಜಿ ಫ್ರೇಮ್ ಕಂತ ಮಾರು ಇರ್ಬಂದು ಆಂಡ ಮೇರ್ಕೊಂಡು ಮೊಕ್ಕುಲೇವೇನು ಕೈಟ್ ಮಲ್ದಿನ ಬಹುಶಃ ಸೇಲ್ ಮಲ್ಪೋರಿ ಸೇಲ್ ಪೂರ ಸೇಲಿಗೆ ಓಕೆ ಪಿಲಿಕುಲ ಪರ್ಬ ಗೊತ್ತಂದ ಖಂಡಿತವಾದ ಈ ಒಂಜಿ ಆರ್ಟ್ ಅಂತ ತೊಂಗ ಖಂಡಿತವಾದ ನಮ್ಮ ಇಲ್ಲಡ್ಲ ಒಂಜಿ ಹ್ಯಾಂಗ್ ಮಂತಂಡ ಜನಕ್ಕೂ ಒಂಜಿ ತೂವೊಂದು ಪೇರು ಬತ್ತಿನ ಗೆಸ್ಟ್ ನಕಲು ಮಾತ. ಲಾವಣ್ಯ ಥ್ಯಾಂಕ್ ಯು ಬಾರಿ ಖುಷಿ ಅಂಡ್ ಈ ಒಂಜಿ ಸ್ಟಾಲ್ ಬರ್ತದೆ ಬೊಕ್ಕಿರ್ನ ಟ್ಯಾಲೆಂಟ್ ಅಂತೂ ಥ್ಯಾಂಕ್ ಯು. ರೈತ ಕುಡ್ಲ ಪ್ರತಿಷ್ಠಾನದ ಉಪಾಧ್ಯಕ್ಷರಾಣಿ ಶ್ರೀಯುತ ಲತೀಶ್ ನಮ್ಮೊಟ್ಟಿಗೆ ಬಹುಶಃ ಪಿಲಿಕುಲ ಪರ್ಬ ಒಂದು ಫಸ್ಟ್ ಟೈಮ್ ಆಪುನ ನಮ್ಮ ಪಿಲಿಕುಲ ಪರ್ಬ ಬಂದು ಫಸ್ಟ್ ಟೈಮ್ ಆಪುನ ಅಂಚಿನ ಒಂಜಿ ಪನ್ನೊಂದು ಕರಾವಳಿ ಉತ್ಸವದ ಭಾಗವಾದ ಒಂಜಿ ನಮ್ಮ ಪೂರ ಕರಾವಳಿ ಉತ್ಸವ ಪಂಡ ಕುಡ್ಲಾಗ ಮಾತ ಪೋಡುಂದು ಎಂಜಿ ದುಪ್ಪೇರು ನಮ್ಮ ಊರ್ದಕ್ಲು ಪೂರ ಕುಡ್ಲಾಗ ಪೋಡಾಪು ಅಲ್ಪ ಟ್ರಾಫಿಕ್ ಪ್ರಾಬ್ಲಮ್ ಆಪುಂಡು ಟ್ರಾಫಿಕ್ ಜಾಮ್ ಆಪುಂಡು ಪಂಡ ಊರ್ದಕ್ಲು ಪೋಯರ ಎದುರು ಪಿರ ತೂಪೇರು ಅಂದ ಪಂಡ ಐತೆ ಊರ್ದಕ್ಲು ನಮ್ಮ ಕುಡ್ಲಾಗ ಪೋನಾಗ ಟ್ರಾಫಿಕ್ ಕಿರಿಕಿರಿಗೋಸ್ಕರ ಬೊಚ್ಚಿ ಸೈಡ್ ಆತ ದೂರ ಪೋದು ನಮ್ಮ ಟ್ರಾಫಿಕ್ ಹಿಡ್ದ ತಿಕ್ಕೊಂಡು ಮನ್ಪಿನ ಒಂಜಿ ಉದ್ದೇಶ ಪಿರಜಾರೊಂದು ಉಪ್ಪೇರು. ಸೊ ಐಕೋಸ್ಕರ ನಮ್ಮ ಕರಾವಳಿ ಉತ್ಸವದ ಕರಾವಳಿ ಭಾಗವಾದೇ ಒಂಜಿ ನಮ್ಮ ಊರ್ದಕ್ಲೆ ಕೈತಲ ಹಾಪಿಲೇಕ ಪಿಲಿಕುಲ ಪರ್ಬ ಮಲ್ಪುಗ ಬನ್ಪಿನ ಒಂಜಿ ಉದ್ದೇಶ. ಸೊ ಇಂಗ್ಲು ರೈತ ಕುಡ್ಲ ಪ್ರತಿಷ್ಠಾನ ಪ್ರತಿಯೊಂಜಿ ತಿಂಗಳಿಗೆ ಒಂಜಿ ಈವೆಂಟ್ ಮಲ್ತಂಪೂಪ ಪಂಡ ಈ ಇಲ್ಲಲೇ ಒಂಜಿ ತಯಾರು ಮಲ್ತಿನಂಚಿನ ಕೆಲವು ಪ್ರಾಡಕ್ಟ್ ಉಪ್ಪುಂಡು ಅಕ್ಲೆಗ್ ಮಾರಾಟ ಮಲ್ಪಿರ ಒಂಜಿ ವೇದಿಕೆದ ಸಮಸ್ಯೆ ಉಪ್ಪುಂಡು ಪಂಡ ಐತೆ ಅಂಗಡಿಗೆ ಪತೊಂದು ಪೋಯಿ ಬಿಟ್ಟಿಗೆ ಇರೆಗ್ ನ್ಯಾಚುರಲ್ ಪ್ರಾಡಕ್ಟ್ ಪಾರ್ದು ಮಲ್ಪುನಾಗ ಮಾರ್ಜಿನ್ದ ಸಮಸ್ಯೆ ಆದ ಅಂಗಡಿದಕ್ಕಲು ದೆತ್ತನ ಎದುರು ಪಿರ ತೂಂದು ಉಪ್ಪೇರು. ಸೊ ಇಟ್ಲ ಕೆಲವೊಂದು ನ್ಯಾಚುರಲ್ ಪ್ರಾಡಕ್ಟ್ ದೀಪಿನಕ್ಲು ಮಾತ್ರ ಇನ್ನು ಪರ್ಚೇಸ್ ಮಲ್ತೊಂದು ಪೋಪೆ. ಸೊ ಅಕ್ಲೆಗೋಸ್ಕರ ನಮ್ಮ ಒಂಜಿ ವೇದಿಕೆ ಕಲ್ಪಿಸೋಡು ಪಂಡ ಇಂಚಿನ ಒಂಜಿ ಈವೆಂಟ್ ಮಲ್ತೊಂದು ಪೋಯಿ ಬಿಟ್ಟಿಗೆ ಅಕ್ಲೆಗೆ ಒಂಜಿ ಉದ್ಯೋಗದ ಅವಕಾಶ ಬರ್ತದೆ ಅಕ್ಲನ ಒಂಜಿ ಖರ್ಚು ವೆಚ್ಚಾಗ ಸೊ ಅಕ್ಲು ಮಲ್ತೊಂದು ಪೈರ ಸಾಧ್ಯ ಆಪುನ ಆ ಉದ್ದೇಶದ ಒಂದು ಇಂಕ್ಲೊಂಜಿ ರೈತ ಕುಡ್ಲ ಪ್ರತಿಷ್ಠಾನ ಮನ್ಪಿನ ಒಂಜಿ ಟ್ರಸ್ಟ್ ಮಲ್ತದು. ಸೊ ಪ್ರತಿಯೊಂದು ತಿಂಗಳು ಒಂಜೊಂಜಿ ಕಾರ್ಯಕ್ರಮ ಮಲ್ತೊಂದು ಹೋಪ. ಸೊ ಈ ತಿಂಗಳು ನಮಕ್ ಒಂಜಿ ಕರಾವಳಿ ಉತ್ಸವದ ಭಾಗವಾದ ಒಂಜಿ ಅವಕಾಶ ತಿಕ್ಕೊಂಡು ಅವಲ ಪಿಲಿಕುಲಟ್ಟು ನಮಕ್ ಅವಕಾಶ ಮಲ್ತುಕೊರಿ ಸಮಯ ಇನಿತ ಒಂಜಿ ಟೋಟಲ್ ಆದ ಒಂಜಿ 70-80 ಸ್ಟಾಲ್ಸ್ ನಮಕ್ ಬೈದೇರು ಪಂಡ ಆಯ್ನತ್ತು ಊರ್ದಾಕ್ಲೆ ಫಸ್ಟ್ ಊರ್ದಾಕ್ಲೆ ನಮ್ಮ ಪ್ರಿಫರೆನ್ಸ್ ಅಂದ್ ಊರ್ದಾಕ್ಲೆ ಫಸ್ಟ್ ಪ್ರಿಫರೆನ್ಸ್ ಕೊರೋದಿಲ್ಲ ಐದು ಒಕ್ಕ ಬೇತೆ ಬೇತೆ ಊರದ್ದು ಎಡೆ ರೀತಿಯ ಪ್ರಾಡಕ್ಟ್ ನಮ್ಮ ಇಡೀ ತರ್ಪಾದ ಐನಾತ ಇಂಕ್ಲು ನ್ಯಾಚುರಲ್ ಮೂಲೆ ಅದು ತಯಾರು ಮಲ್ಪನಕ್ಲಿಗೆ ಫಸ್ಟ್ ಪ್ರಿಫರೆನ್ಸ್ ಕೊಡ್ತಾ. ಓಕೆ
ಬಹುಶಃ ನಾವು ಕರಾವಳಿಸೋಗ ಪೋಂಡಲ ಇಂಚಿನ ನಿಂಜ ವಾತಾವರಣ ಕರಾವಳಿ ಸೋಡ್ಲ ನಮಕ ಒಂದೇ ರೀತಿ ಅಲ್ಪ ಪರ್ದಲ ಜಾಸ್ತಿ ಈ ಸಲ ಮುಲ್ಪ ನಮ್ಮ ಸೆಟ್ಟಿಂಗ್ ಮಲ್ ದಂದೆ ಪನೋಲಿ ಸೊ ಅಲ್ಪ ದಾದ ತೂಲಿ ಬಂದು ಈ ಗೊಬ್ಬುನ ಬತ್ತನ ಅಂಚಿನ ತೂವಲಿ ಈ ನ್ಯಾಚುರಲ್ ಮನ್ನಡು ಮಲ್ತಿನ ಪ್ರಾಡಕ್ಟ್ ಆಡು ಅತ್ತು ಹ್ಯಾಂಡ್ ಮೇಡ್ಸ್ ಕೆಲವು ಸಾರೀಸ್ ಇಲೆಕಲ್ ಸಾರೀಸ್ ಹೋಗ್ಲು ಪೂರ ನಮ್ಮ ಇಡೆ ತರ್ಪದ ಸೊ ಇಲ್ಲ ಲೇಕುಲ್ದು ಕೆಲವು ಜಿಮ್ಕಿ ಪೂರ ಮಲ್ತೊಂದು ಪೇರು ಅಕ್ಲೆಗಳ ಮುಲ್ಪ ಒಂಜಿ ಸಪೋರ್ಟ್ ಕೊರಡು ಬಂದ ಉದ್ದೇಶ ಇಡೇ ಲೇಪುರ ಸೇಲ್ ಆಗುದು ಪಂಡ ಇರೆಗ್ ಮಲಮಲ್ಲ ಇವೆಂಟ್ ಹೋಗ್ಬಿಟ್ಟಿಗೆ ಮಲಮಲ್ಲ ರೇಟ್ದ ಮಿತ್ತ ಅಕ್ಲೆಗೆ ಅಲ್ಪ ಸ್ಟಾಲ್ ತಿಕ್ಕುನೊಂಜಿ ಸಮಸ್ಯೆ ಲಾಪ ಸೊ ಬಣ್ಣ ಆತೊಂಜಿ ಅಕ್ಲೆಗೆ ಇನ್ವೆಸ್ಟ್ಮೆಂಟ್ ಮಾಡ್ತದ ಅಲ್ಪ ಕುಲ್ಲು ನಂಚಿನ ಅವಕಾಶ ತಿಕ್ಕು ಸೊ ನಮ್ಮ ಎಲ್ಲೇ ಮಟ್ಟದ ಅಕ್ಲೆಗೆ ಒಂಜಿ ಮೂಲ ಅವಕಾಶ ಕೊರಂಡ ಸೊ ಅಕ್ಲೆಗೆ ಒಂಜಿ ಇನ್ಕಮ್ ಪನ್ಪಿನ ಒಂಜಿ ಸೋರ್ಸ್ ಒಂಜಿ ಕರ ಮಲ್ಪುಣ ಅಂಚಿನ ಬಣ್ಣ ಇತ್ತೆದಾಗ ಕೆಲವು ಜನರೇಷನ್ಗೆ ಎಂಚ ಕರ ಮಲ್ಪುಣ ಪನ್ಪಿನ ಎಂಜಿ ಗೊತ್ತಿಪ್ಪುಜಿ ಸೊ ಎಂಕಲ ಮನೆಯಲ್ದ ಊರುಡು ಕರ ಪನ್ಪಿನ ಮಾರಿ ವಲ್ಲ ಒಂಜಿ ಫೇಮಸ್ ಅವು ಮನೆಯಲ್ದ ಊರು ಕರಾಟೆ ಮಲ್ಪುಣ ಫೇಮಸ್ ಸೊ ಅಂಚ ಅಂಜಿ ಈತೆ ಪಿಲಿಕುಲಕ್ಕಿತ್ತೆ ದೂರದ ಫಾರಿನರ್ಸ್ ಬರೋದಿಲ್ಲೇರು ಈ ಟೈಮ್ ರಜತೆ ಟೈಮ್ ಜಾಸ್ತಿ ಬರ್ಪೇರು ಅವು ದೂರದ ಬಂದಾಗ ಸೊ ಅಕ್ಲೆಗೆ ಒಂಜಿ ನಮ್ಮ ಕರ ಮಲ್ಪುಣ ಎಂಚ ಬಂದು ನಮ್ಮ ಊರ್ದ ಒಂಜಿ ನೇನು ಅಕ್ಲೆಗೆ ಒಂಜಿ ಕಲ್ಪದು ಕೊರ್ಲೇಕ ಸೊ ಅಕ್ಲೆ ಕೆಲ ಕನ್ಫ್ಯೂಷನ್ ಎಂಟ್ರಿ ಫೀಸ್ ತಾಲಜ್ಜಿ ಪಿಲಿಕುಲಕ್ ಫ್ರೀ ಆದೇ ಉಂಡು ಐತೊಟ್ಟಿಗೆ ನಮ್ಮ ನೆಟ್ ಗೌರ್ಮೆಂಟ್ DC ಸೈಡ್ ಪಾತೆರ್ದು ಅಕುಲ್ಲ ಒಂಜಿ ಸಹಕಾರ ಕೊಡ್ತೇವೆ ನಮಕ್ ಪಿಲಿಕುಲಕ್ 50% ಆಫರ್ ಬಂದು ದುಂಬು ಜೋಕ್ಲೆಗೆ ಮಾತ್ರ ಇತ್ತು ಈತ ಮಲ್ಲಕ್ಲೆಗಿಲ್ಲ ₹128 ಸಾಧಾರಣ ಪೂರ ಪಿಲಿಕುಲ ತಾನೇನೆ ತಿರುಗೋಲಿ ಸೊ ಗೌರ್ಮೆಂಟ್ದ ಸ್ಯಾಂಕ್ಷನ್ ಆತನ ಐತೊಟ್ಟಿ ಅವು ಕೋಡೆರ್ದೆ ಸ್ಯಾಂಕ್ಷನ್ ಆತನ ಒಂಜು ವಾರದ ಮಟ್ಟಿಗೆ 50% ಆಫ್ ಮಲ್ಲಕ್ಲೆಗೆಲ್ಲ ಜೋಕ್ಲೆಗೆಲ್ಲ ಪೂರ ಜೂಕ್ಲ ಪೋಲಿ ಆತನ ನಮ್ಮ ಇದೆ ಪ್ರತಿಯೊಂದು ಪಿಲಿಕುಲ ಪಾರ್ಕ್ಗೆ ಪೂರ ಪೋಲಿ ₹128 ಪೂರ ತಿರು ಕೊಂಬ ಆಫರ್ ಬಂದು ಮಲ್ದೆ ಐತೊಟ್ಟಿಗೆ ಗೌರ್ಮೆಂಟ್ದು ಇರ 16 ಟ್ರಿಪ್ ಗೌರ್ಮೆಂಟ್ ಬಸ್ ಪಾರ್ದೇರು ಪಂಡ ದಿನಟ್ಟು 16 ಟ್ರಿಪ್ 2 ಬಸ್ ಪಾರ್ದೇರು ಅಂದ್ರೆ 24 ಟ್ರಿಪ್ ಆಪು 24 ಟ್ರಿಪ್ ಕುಡ್ಲಾರ್ದು ಇಡೀ ಬಣ್ಣ ಕುಡ್ಲದಕ್ಕೂ ಟ್ರಾಫಿಕ್ ಕಿರಿಕಿರಿ ಸಪ್ಪೋಡು ಬಂಪಿನ ಉದ್ದೇಶ ಇಡೇ ಬರೋಡು ಬಂಪಿನಿಕ್ ಸೊ ಬಸ್ ಬರ್ರಂಜಿ ಗೌರ್ಮೆಂಟ್ ಬಸ್ ತರ ವ್ಯವಸ್ಥೆ ಎಲ್ಲ ಮಲ್ದೇರು ಸೊ ಗೌರ್ಮೆಂಟ್ ಹಿಡ್ದು ಇಂಕ್ಲೆ ಮಸ್ತ್ ಸಪೋರ್ಟ್ ಮಲ್ದೇರು ಅಂಚ ಇಂಕ್ಲೆ ಒಂಜಿ ಅವಕಾಶ ಎಲ್ಲ ಮಲ್ತು ಕೊಡ್ತೇರು ಪಿಲಿಕುಲ ಪರ್ಬ ಮಲ್ಪುಣ ಒಂಜಿ ಜಾಗ ಕಾನ್ಸೆಪ್ಟ್ ಇತ್ತೆದ ಟ್ರಾಫಿಕ್ ಮಾತ್ರ ತೂನಾಗ ಕುಡ್ಲ ಪೋಯರನೆ ಒಂಜಿ ರಡ್ಡು ಗಂಟೆ ಸಾಕು ಅಂಚ ಅದು ಪಿಲಿಕುಲಾಡೆ ನಮಗೋಸ್ಕರ ದಾದ ಮಾತ ಬೋರ್ಡ್ ತುಲೆ ಮಾತ್ರ ನಂಗೆ ತಿಕ್ಕೊಂಡು ನಮ್ಮ ಪಿಲಿಕುಲ ಪರ್ಬಾಡು ಬಹುಶಃ ಕ್ರಿಸ್ಮಸ್ ರಜೆ ಐತೊಟ್ಟಿಗೆ ನಂಜಿ ಶನಿವಾರ ಬರ್ಕೊಂಡು ಐತಾರ ಬರ್ಕೊಂಡು ನೀವು ಬಯ್ಯಗ್ಲುಂಡ ಬಯ್ಯಾಗ ಇನ್ನಿತ ಎನ್ಮಾಂಟೆ ಮುಟ್ಟ ಕಾರ್ಯಕ್ರಮ ಐದು ಬೊಕ್ಕ ಇಂಕ್ಲೈತ ಶುಕ್ರವಾರದ ಬೊಕ್ಕ ಡೈಲಿ ಒಂಜಿ 6 ಗಂಟೆ ಹಿಡಿದು ಬೊಕ್ಕ ಒಂಜಿ ಕಾರ್ಯಕ್ರಮ ಅದೀವಿ ಒಂದು ಸಿಂಗಿಂಗ್ ಆಡು ಡ್ಯಾನ್ಸಿಂಗ್ ಡ್ಯಾನ್ಸ್ ಮಲ್ಪನಕ್ಲೆ ನಮ್ಮ ಸ್ಥಳೀಯ ಪ್ರತಿಭೆಗಳಿಗೆಲ್ಲ ಅವಕಾಶ ಉಂಟು ಏರ್ ನನ್ನಲ್ಲ ಬತ್ತದ ಮುಲ್ಪ ಪುದರ್ ಕೊಡೊಂದು ಡೈರೆಕ್ಟ್ ಬತ್ತದ ಯಾನೊಂಜಿ ಡ್ಯಾನ್ಸ್ ಮಲ್ಪ ಪಂಡ ವೇದಿಕೆ ಇಂಕ್ಲ ರೆಡಿ ಉಂಟು ವೇದಿಕೆ ರೆಡಿ ಉಂಡು ಅಕ್ಲೆ ಪ್ರತಿಯೊಬ್ಬರಿಗೆ ಒಂಜಿ ಅವಕಾಶ ಇತ್ತೆ ಹಿಂಗೆ ಮಾತ್ರೆಗಳ ಕೆಲವೊಂಜಿ ಟೈಮ್ ವೇದಿಕೆ ತಿಕ್ಕುಜಿ ಒಂಜಿ ಅಕಲ ಅಂಕಲ ಒಂಜಿ ಕಲೆಯನ್ನು ತೊಜಪೋಡಂಡ ಒಂಜಿ ಸುಲಭ ನಮ್ಮ ಒಂಜಿ ವೇದಿಕೆ ಮಲ್ತು ಕೊಡ್ತಾರೆ ಏರಿಗಳ ಬರೋಲಿ ಮುಲ್ಪ ಅಲ್ಪ ಬತ್ತದ ಅಕಲ ಕಲಿನ ಪ್ರದರ್ಶನ ಮಲ್ಪೊಲಿ ನಮ್ಮ ಸೈಡ್ದೆಲ್ಲ ಡೈಲಿ ಒಂಜಿ ಕಾರ್ಯಕ್ರಮ ಉಂಟು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೊಕ್ಕ ನೃತ್ಯ ವೈಭವ ಬೊಕ್ಕ 27ನೇ ತಾರೀಕು 3 ಗಂಟೆ ಹಿಡಿದು 4 ಗಂಟೆ ಮುಟ್ಟ ಚಿತ್ರಕಲೆ ಸ್ಪರ್ಧೆ ಬಂದು ಮಲ್ದ ಜೋಕ್ಲೆಗೋಸ್ಕರ ಐದು ಬೊಕ್ಕ ನಮಕ್ ಐತಾರದಾನಿ 10 ಗಂಟೆ ಹಿಡಿದು 10 ಗಂಟೆ ಹಿಡಿದು ನಮ್ಮ ಒಂಜಿ ಬಯ್ಯ ಮುಟ್ಟ ಪೊಂಜೋಲೆಗೆ ಒಂಜಿ ಗೊಬ್ಬುದ ಕಾರ್ಯಕ್ರಮ ಮಲ್ದ ಪೊಂಜೋಲೆಗೆ ಒಂಜಿ ಅಗ್ಗ ಜಗ್ಗಾಟ ಬಂದು ಕಾರ್ಯಕ್ರಮ ಮಲ್ದ ಸೊ ಐತಾರ 10 ಗಂಟೆ ಮೂಲೆ ಗ್ರೌಂಡ್ ಡೇ ಬಂದು ಪುಂಡು ಬೊಕ್ಕ ಜೋಕ್ಲೆ ಎಲ್ಲ ಗೇಮ್ಸ್ ಕಾರ್ಯಕ್ರಮ ಮಾತ ರೀತಿಯ ಗೇಮ್ಸ್ ಎಲ್ಲ ಉಂಟು ಬಯ್ಯದ ಹೊರತು ನಮ್ಮ ಕಾಸರಗೋಡು ಒಂಜಿ ವಿಶೇಷವಾದ ಗೊಂಬೆ ನಾಟಕ ಆಟ ಬಂದು ಸೊ ನಮ್ಮ ಮುಲ್ಪ ಆಟ ತಗೊಂಡಿಪ್ಪ ನಮ್ಮ ಊರದ ಸಂಸ್ಕೃತಿ ಅಂಚೆನೆ ಕಾಸರಗೋಡು ಒಂಜಿ ಗೊಂಬೆದ ಮುಖಾಂತರ ಒಂಜಿ ಆಟ ಗೊಬ್ಬವನ ಅಂಚಿನ ಕಾರ್ಯಕ್ರಮ ಮಾಡಿದೆ ಈ ಸ್ಕ್ರೀನ್ದ ಮುಖಾಂತರ ಪಿರೋಡು ಕೈಚಲಕ ತೊಜಾದು ಆಟನು ಗೊಬ್ಬವನ ವೇದಿಕೆ ಯಾವೊಂದಿಪ್ಪುನು ಸನ್ನಿ ಐತಾರದಾನಿ ಬೈ 6 ಗಂಟೆಗೆ ಅವು ಕಾರ್ಯಕ್ರಮ ಸ್ಟಾರ್ಟ್ ಐದು ಬೊಕ್ಕ ಕೆಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಎಲ್ಲ ಉಂಟು ಐತಾರದ ಬಹುಶಃ ಅವೇ 24 ತಾರೀಕು ಹಿಡಿದು 30 ತಾರೀಕು ಮುಟ್ಟ ಪಿಲಿಕುಲ ನಡ್ಕೊಂಡು ಚಿತ್ತಿನ ಪಿಲಿಕುಲ ಪರ್ಬಗ್ ಮಾತಿರ್ಲ ಕುಟುಂಬ ಸಮೇತರಾದ ಬಲೆ ಬತ್ತಿ ಬಕ್ಕಂಜಿ ಬೇತೆನೆ ವಾತಾವರಣ ಸ್ವಲ್ಪ ಸೃಷ್ಟಿ ಆತನು ಮಣ್ಣಲ ತಪ್ಪ ಒಂದು ಬಹುಶಃ ನಂಗೆ ಬೇತೆ ರಜೆ ಇಟ್ಕೊಂಡು ಇಲ್ಲಡ್ ಕುಳ್ದು ಬೊಕ್ಕ ಟೈಮ್ ವೇಸ್ಟ್ ಮಾಡ್ಕೊಂಡು ಹಿಡ್ದು ಇಡೇ ಬತ್ತನ ಒಂಜಿ ಆತ ನಾಲೆಜ್ ತಿಕ್ಕೊಂಡು ಪ್ರಾಡಕ್ಟದ ಬಗ್ಗೆ ಆತನಾಂಡ ನಮಕ್ ಬೋಡ ನಿಶ್ಚಿತ ಐಟಮ್ನ ಮುಲ್ಪ ಪರ್ಚೇಸ್ ಮಾಡ್ಕೊಳ್ಳಿ ಮಕ್ಕಳಿಗೆ ಸಪೋರ್ಟ್ ಮಾಡ್ತಿಲ್ಲ ಕಾಪು ನಮಗೆ ಥ್ಯಾಂಕ್ ಯು ಒಂದು ಪಿಲಿಕುಲ ಪರ್ಬದ ವಿಶೇಷತೆ ಅಂಚಾದ ಮಾತಿರ್ಲ ಬತ್ತನ ಪಿಲಿಕುಲ ಪರ್ಬ ನನಾತ್ ಗಾಂಡ್ ಗರ್ದಡ ಹಾಕೊಂಡು ಥ್ಯಾಂಕ್ ಯು ಜೈ ತುಳುನಾಡು.